ನಮ್ಮಟ್ಟಿಗೆ ಕಿಲ ಕಿಲ ಉಲ್ಲೇರು ಲಚ್ಚು ಆರಡು ಬುಡೋದಿಜ್ಜಾಲಿನಿ. ಸೊ ಎಂಕ್ಲಿತ್ತೆ ಪೋಲಿಯೋ ಡ್ರಾಪ್ಸ್ ಪೋಂದುಲ್ಲ. ಬುಲ್ಪೆಲ್ ಬಾಲೆ ತೂತಾರ ನಿಗಲು? ತುಲೆ ಬುಲ್ಪೆಲ್ ಬಾಲೆ ಕಣ್ಣಡಿ ರಿಕ್ಕ ಕಿಲ ಕಿಲ ನನಗ ಕಿಲ ಅಂದ್. ಕಿಲ ಕಿಲ. ಲಚ್ಚು ಲಚ್ಚು ನಳೆಪ್ಪಿನಿ ಕಿಲ ಕಿಲ ಅಂದ್ ಅಖಿಲ. ಹಾಯ್ ಮಾತರಿಗ್ಲ ನಮಸ್ತೆ. ಸೊ ಇನಿ ಒಂಜಿ ಅಕ್ಕನ ಇಲ್ಲಡೆ ಬೈದ. ಎನ್ನೊಟ್ಟಿಗೆ ಅಕ್ಕಿಲ ಅಲ್ಲ ಉಲ್ಲೇರ, ಅದನ್ ತೋಜಾವೆ. ದುಂಬುದ ವ್ಲಾಗ್ ತೂಂಡ ನನಗೆ ಗೊತ್ತುಪ್ಪು. ಸೊ ಇನ್ನಿತ ವ್ಲಾಗ್ ದಾದಪ್ಪ ಪನ್ನಗ ಲಚ್ಚಗಿತ್ತೆ ಪೋಲಿಯೋ ಡ್ರಾಪ್ಸ್ ಕೊರ್ರೆ ಪೋಂದುಲ್ಲ. ಮುಲ್ಪ ರೋಡೇ ಒಂಜಿ ಚಾಲೆಂಜಿಂಗ್ ಅಂಚೊಂಡು ರೋಡ್. ಸೊ ಏರ್ ಮತ್ತೆ ಚಾನಲ್ ಸಬ್ಸ್ಕ್ರೈಬ್ ಅಂತ ದಯಮಂದ ಚಾನಲ್ ಸಬ್ಸ್ಕ್ರೈಬ್ ಅಂತ ವಿಡಿಯೋದಲ್ಲಿ ಅಂಚನೆ ವಿಜಯ ಕವಿತಾ world Kannada channel subscribe support ಮಾಡ್ಬೇಕು ಅನ್ನೋದು. ಬಲೆ ವ್ಲಾಗ್ ಶುರು ಮಾಡ್ಬೋಗ. ಎಸ್, ಬ್ಲಾಗ್ ಸ್ಟಾರ್ಟ್ ಅನ್ನ ಪ್ರತಿ ಸಲ ಪನ್ಪೆಂಗ್ಲಿಲ್ಲ ಅಮ್ಮ ಮನ್ಪುನಂಚಿನ ನಮ್ಮ ನ್ಯಾಚುರಲ್ ಹೇರ್ ಆಯಿಲ್ ಶಾಂಪೂ ಉಂಡು. ಸೊ ಒಂದು ಡ್ಯಾಂಡ್ರಫ್ಗು, ಹೇರ್ ಫಾಲ್ಗು, ಲಾಂಗ್ ಹೇರ್, ತಿಕ್ ಹೇರ್ ಬೊಕ ಶೈನಿ ಹೇರ್ ಮಾತೆಗ್ಲ ಹೆಲ್ಪ್ ಆಪುಂಡು. ಸೊ ನಿಕ್ಲೆಗ್ ಬೋಡು ಡಿಸ್ಕ್ರಿಪ್ಷನ್ ಫೋನ್ ನಂಬರ್ ಉಂಡು. ವಾಟ್ಸ್ಆಪ್ ಹಾಯ್ ಪಂದ್ ಮೆಸೇಜ್ ಪಾಡೆ, ನಿಕ್ಲೆ ಪೂರ ಡೀಟೇಲ್ಸ್ ಬರ್ಪುಂಡು. ಅಂಡ್ ಮೋರ್ ರಿವ್ಯೂಸ್ ಗಾದ್ ಇನ್ಸ್ಟಾಗ್ರಾಮ್ ಅಂಡ್ ಯೂಟ್ಯೂಬ್ ಅಮ್ಮ natural hair and shampoo page ಉಂಡು, ಚೆಕ್ ಮಂತೊಲ್ಲೆ. ಎಸ್, ಇನ್ನಿತ ವ್ಲಾಗ್ ಸ್ಟಾರ್ಟ್ ಮಾಡ್ಬೋದ. ಮಾಸ್ಕ್ ದೇಪ್ಲೆ. ನಮ್ಮಟ್ಟಿಗೆ ಕಿಲ ಕಿಲ ಉಲ್ಲೇರು ಲಚ್ಚು ಆರಡು ಬುಡೋದಿಜ್ಜಾಲಿನಿ. ಸೊ ಎಂಕ್ಲಿತ್ತೆ ಪೋಲಿಯೋ ಡ್ರಾಪ್ಸ್ ಪೋಂದುಲ್ಲ. ಲಚ್ಚು ಮಂಪುನಿ, ಇಂಚ ಮಂಪುನಿ ಇವಲ್ಲೊಂದು ತೂವಂದಿನ ಫೇಸ್ ಮೇರೆ ಸೆಲೆಬ್ರಿಟಿ. ಧೂಳು ಧೂಳು. ಧೂಳು ಧೂಳು ಊಳು ಓಲು ಧೂಳು. ರೋಡ್. ರೋಡ್ ಪೋನಗ ಧೂಳು ಅಂದು ಮುಲ್ಪ ಉಂಡು ಧೂಳು. ಅತ್ತೆ ಕಂತಮ್ಮ, ಪೋಲಿಯೋ ಪೋಡ್ರ ಇರಿಗೆ ಆ ಇದಕ್ಕೆ ಐಕಿಮ ಬೋಡೆ ಪೋಯ್. ಐಕಿಮ್ ಕಣ್ಣಾರೆ ಪೋಯ್ ನಮ್ಮ. ಬೋಯ್ ನೀ. ಅಕ್ಕಿಲನೆ ಅವಡಿಯೇ ನೀ? ಅಕ್ಕಿಲನೆ ಅವಡು? ಎಸ್. ಪೋಯ್. ರೋಡ್ ತೂಲೆ ನಿಕುಲು ಇಂಚ ಉಂಡು ಬಂದು ಒಪ್ಪ ದೇವ್ರೆ. ಫುಲ್ ಪರೆಲ್ ಪರೆಲ್ ಟೈಪ್ ಪಡ್ತಲೆ ಅಡೆ ಮುಟ್ಟಲ್ಲ. ಎಟ್ಟೆ ಬೈದ ತಿಂಗಳು ಕೋಡೆ ಅಪ್ಪ. ಅಕ್ಲಿಗೆ ಲಂಚ್ ಬೋಡು ಗಾಡಿ ಇಂಥದ್ದು ಬೈದೇನೆ. ಲಚ್ಚಿಗೆ ಪೋಲಿ ಕೊರಿಯ ಐತೆ ಬರೋದಿಲ್ಲ. ಅಖಿಲ ಕಿಲ ಕಿಲ is coming. ಎರಡು ದಿನದ ಮಟ್ಟಿಗೆ ಅಕ್ಕಿಲಾಗು ಬಾಲೆ. ಪುಲಿ ಪುಂದಲೆ ಲಚ್ಚು ಪುಲಿ ಪುಂದಲೆ ಪುಲಿಪುನ ಕಾಲೇಜ್ ಪೋಲಿಯೋ ಕೊರ್ನೆಕ್ ಪುಲಿಪ್ಪಲ್ದುಲೆ. ಸಮಾಧಾನ ಅನ್ಬೇಕು ಲಚ್ಚು. ಬಲೆ ಬಲೆ ಅಪ್ಪ. ಲಾತ್ ಜೋಕುಲು ಉಲ್ಲೇರು ಅಲ್ಲಿ. ಪೋಲಿಯೋ ಕೊರ್ದು ಬತ್ತ. ಎಂಚಿ ಬುಲಿಪು ಗೊತ್ತುಂಡೆ? ಇತ್ತ ಮುಟ್ಟಲ ಬುಲಿಪು ಇತ್ತಂಡು. ಇತ್ತೊಂಚೂರು ಕಮ್ಮಿ ಅಂಡು. ಚಂದ ನಡೆ ಪೋಯೇ. ದಾದು ತೂದು ಬಕ್ಕ ಜೆಚಿಪಿ ಜೆಚಿಪಿ ಅವು ದಾನೆ ಒಂಜಿ. ಏ ಓಡೆ ಮಗ ಜೆಚಿಪಿ ಬೊಕ್ಕ ತೂಕಾವೆ. ಉಲಾಯ್ ಪೋಯ್ ನಮ್ಮ ಪೋಯ್. ಚಿಕ್ಕಿಸ್ ಗರ್ಲ್. ಬುಲ್ಪೆಲ್ ಬಾಲೆ ತೂತಾರ ನಿಗಲು? ತುಲೆ ಬುಲ್ಪೆಲ್ ಬಾಲೆ ಕಣ್ಣಡಿ ರಿಕ್ಕ ದಿಂಜಿದ ಹೋತುಂಡು. ಹ್ಮ್ ಡೌನ್ ಅತ್ತೆ. ಲಚ್ಚು ಹಾಯ್ ಮಂಪುಲೆ, ಹಾಯ್ ಮಂಪುಲೆ ಮಗ. ಕಾಲ್ ಬಲೆ ಅರ್ ಬೋಡ್ ಬೋಡ್ ಮೋನೆ ಮುಚ್ಚುನ್ಯಾವ. ಶೋಕ್ ತೋಜಿಸಿ ತೋಜಿ ಅಂದತ್ತೆ. ಎಸ್ ಗೈಸ್, ಎಂಗ್ಲ ಬಲ್ತ ಪಿದಾಡಿಯಾ. ಲಚ್ಚುಂದುಲೆ ಲಚ್ಚುಂದುಲೆ ಅಲ್ಲಿ ಬರ್ಚೊಂದುಲ್ಲ ಅಲ್ಲಿ. ಇಂದು ನಮ್ಮ ಅಖಿಲ ಕಿಲ ಕಿಲ. ಕಿಲ ಕಿಲ ನನಗ ಕಿಲ ಅಂದ್. ಕಿಲ ಕಿಲ. ಲಚ್ಚು ಲಚ್ಚು ಲೆಪ್ಪಿನಿ ಕಿಲ ಕಿಲ ಅಂದ್. ಅಖಿಲ ಕಿಲ ಕಿಲ. ಎಲ್ಲ ಮಗಲೇನು ಶೋಕು ತೂಂಡೇರು ರಟ್ಟಿನ ಖುಷಿ and. Thank you. Thank you, thank you. ಮನಸ್ ಕೊರದಿತ್ತೇರು, ರಾತ್ರಿ ಜೆಪ್ಪ ಓದಿತ್ತೇರು ಪೂರ ಅಖಿಲ ನರ ಜವಾಬ್ದಾರಿ. ಅಖಿಲ ನಡ ಪೂರ ದಾಲ ಪ್ರಾಬ್ಲಮ್ ಇಜ್ಜಿ. ಬಾಲೆ ಬಾಲೆ ಶೋಕು ತೋನೇರು ಅಣ್ಣ. ಇಡ ಮತ್ತೆ ಒಂಜೆ ವಾಯ್ಸ್ ಚೇಂಜ್ ಆಂಡ್. ಹುಷಾರಿಜ್ಜಿ, ತರೆ. ವೆದರ್ ವೆದರ್ಗ್ ಶೀತ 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 ಆತನ. ಬೊಕ್ಕ ದಾಲ ಪನಿಯಾರ ಉಂಡಾ? ಬೈ ಬೈ. ಇಜ್ಜಾ ಇಜ್ಜಾ? ಲೇಟ್ ಆಫೀಸಿಗೆ, ಬೈ ಬೈ. ಒಂಜಿ ಒಲ್ಪ ಬಿದಾರ್ದಲ್ದೇರು ಏಳಂಟೆ ಬಿದಾರ್ದಲ್ದೇರು. ಇತ್ತು ಗಂಟೆ ಆಯ್ತಾ? ನೋರ್ಮಾಡ. ಆಫೀಸ್ ಮುಕ್ಕುಲೇ ಕಾರಣ. ಈ ಏನ್ ಮೈತ್ರ ಡಾಂಡ್ ನಾನು ಇತ್ರ 10:30 21 ಗಂಟೆ ನಾನು ಕಾಲ್ ಬಂದು ಬಂದು. Sir. Okay, bye bye. Bye. ತಿನ್ನು ಬೇಗ ತಿನ್ನು, ಇಲ್ಲಾಂದ್ರೆ ಅವರೆಲ್ಲ ಕೇಳ್ತಾರಲ್ಲ. ನೀನ್ ತಿನ್ನು, ಎಲ್ಲ ತಿನ್ನು. ಇಲ್ಲಾಂದ್ರೆ ಮನೇಲಿ ತಿನ್ನು, ಆಯ್ತಾ? ಹೋಗಿ ಬ್ಯಾಗಲ್ಲಿ ಹಾಕು ಈಗ. ಆದ್ರಿ ಆದ್ರಿ, ಈಗ ಬ್ಯಾಗಿಗೆ ಹಾಕು. ಅವರೆಲ್ಲ ಕೇಳ್ತಾರಲ್ಲ ನೀನು. ಬ್ಯಾಗಿಗೆ ಹಾಕಿ ಮನೇಲಿ ತಿನ್ನು, ಆಯ್ತಾ? ಬ್ಯಾಗಿಗೆ ಹಾಕು. ಸ್ಲೇಟ್ ಉಂಟಾ? ಸ್ಲೇಟ್ ಉಂಟಾ? ಕಡ್ಡಿ ಕಡ್ಡಿ ಇಲ್ವಾ? ನಾಳೆ ಬರುವಾಗ ಹೇಳ ಅಮ್ಮನ ಹತ್ರ ಕಡ್ಡಿ ಕೊಡ್ಬೇಕಂತ ಹೇಳ. ಕಡ್ಡಿ ಉಂಟಾ? ಕಡ್ಡಿ ಉಂಟಾ? ಹಾಕೊಲ್ಲ. ಹ್ಮ್ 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 ಬಾಕಿದಾಗ್ಲಿಂಚ ಅಂದ್ರೆ ಅಂಚ ನೆನಪಲ್. ఇంకా ఇంకా. ಇಲ್ಲಡೆ ಹೋಯಿ, ಇಲ್ಲಡೆ ಹೋಯಿ, ಇಲ್ಲಡೆ ಹೋಯಿ.